ಅಪ್ಪೆ ನೀನೇ ಅಲ್ಲ ಲೀಲಲ್ಲ ಲಾಲಲ್ಲ ಲೀಲಲ್ಲ. ಹಾಯ್ ಗಾಯ್ಸ್, ನಮ್ಮ ಇನಿ ಕವತಾರ പോകുന്നിಲ್ಲ. ಸೊ ಇದು പോകുന്നിಲ್ಲ ತುಂಬ ಪಂಡ್ರ ಆಯ್ತು ಒಂಚೂರು ಮೋನ್ ಹೆಚ್ಚಿದ್ವಿ. ಕವತಾಡ್ ಮಾಲಿಂಗೇಶ್ವರ ಅದು ಮಾಲಿಂಗೇಶ್ವರ ದೇವಸ್ಥಾನ ಜಾತ್ರೆ ಇದೆ. ಓ ಅಡಿಗೆ ಪೂರ ಸೈಪನೆ ಏರಿಯಾ ನಾಯಿ ಇಂಗ್ಲ ದಿನೋಲ ನಾಯಿ ದಿಕ್ಕು ಮಾರ ಬ್ಲಾಗ್ ಗಾಯ್ಸ್ ಎಂಗಲ ಒಂಜು ಗ್ಲಾಯ್ಸ್ ವಿಡಿಯೋಗೂ ಲೈಕ್ ಮಲ್ಪ್ಲೆಕ್ ಗಾಯ್ಸ್ ಅಂಡ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆಕ್ ಗಾಯ್ಸ್ ಅಂಡ್ ಕಮೆಂಟ್ ಮಲ್ಪ್ಲೆಕ್ ಗಾಯ್ಸ್ ಎಂಚಾಂಡ್ ಬಂದು ಗಾಯ್ಸ್ ಪ್ಲೀಸ್ ಗಾಯ್ಸ್ ಮೂಲೆ ಎದುರು ರೈಲ್ವೆ ಗೇಟ್ ಉಂಟು ಗಾಯ್ಸ್ ಅವನ ಗಾಯ್ಸ್ ಒಂಜಿ ಗಂಟದ ಗಾಡಿ ಗಾಯ್ಸ್ ಇತ್ತೇನು ಒಂಜಿ ಗಂಟದ ಗಾಡಿ ತುಯ್ಯ ಗಾಯ್ಸ್ ಇತ್ತೆ ಮೂಲಲ್ಲ ಮೂಲ ಗೊತ್ತುಂಡ ಕೊಲಕಾಡಿ ಕ್ಷೇತ್ರ ಉಳ್ಳ ನಿಕ್ಲು ಗೊತ್ತಿಪ್ಪು ಕೊಲಕಾಡಿ ಪಲ್ಲಕ್ಕಿದ ಸೇವೆ ಬಾರಿ ಪೊರ್ಲ ಗಂಟ ಕೆಂಪು ಕೆಂಪು ಫಿಲ್ಟರ್ ಮಿನ್ನಿ ಮಾಡ್ತಾನ ಕಾರ್ದು ಬ್ರೇಕ್ ಲೈಟ್ ಸ್ಕೂಟಿದು ಒಂದು ಎಂಚತ್ತು ಗೊತ್ತ ನಾಟಕಡು ಮಾತ ಎಫೆಕ್ಟ್ ದೀಪೇನು ಗೊತ್ತುಂಡ ಯಾಪ ಮಾರೆ ಅಣ್ಣ ನೆಟ್ಟು ಪರ್ಲತ್ತೇನೆ ಮಾರೆ ಅಷ್ಟು ಏನೋ ಗೊತ್ತುಂಡ ಸೈಕಲ್ ಅಣ್ಣ ಗಾಡಿ ಮಾತ ಮಲ್ಲ ಸಮಸ್ಯೆ ಟೈಮ್ ಮಸ್ತ್ ನಿಧಾನ ಲಕ್ಕಲ್ಲ ಲಕ್ಕ ಓಕೆ ಜೆಪ್ ಜೆಪ್ ನಿಮಿಷ ಕಾಪಾಯಿರ್ ಮಾರು ಗೇಟ್ ಮಾಡ್ತು ಸೊ ಅಡೆ ಬೋದು ಲೆಟ್ಸ್ ಗೋ. ಹಾಯ್ ಹಲೋ ನಮಸ್ತೆ ನಮಸ್ಕಾರ, ವೆಲ್ಕಮ್ ಟು ಸೆಕೆಂಡ್ ಬ್ಲಾಗ್ ಎಕೆ ಬ್ರದರ್ಸ್ ದ ಸೆಕೆಂಡ್ ಬ್ಲಾಗ್ ನಿಕ್ಲೆ ಮಾತೆಲ್ಲ ಮೋಕಿಡಿದುಕೊಂಡೇ ಯಾನಿಕ್ಲ ಮುಗಿದ ಕಾರ್ತಿಕ್ ಮುಲ್ಕಿ ಪಾತ್ರ. ಸೊ ಎಸ್ ಇದು ನಮ್ಮ ಕವಾತಾರ ಬೈದ ಒಮ್ಮೆ ಗೊತ್ತುಂಡತಿ ಈಗಷ್ಟೇ ಬಲಿ ಎಸ್ ಅನ್ನ ಬೈ వీడియో మల్పరే బైదిన మణి వచ్చి అలా ఉల్లి ದೇವಸ್ಥಾನದಲ್ಲಿ ಹೋದ ಮಸ್ತ್ ರಶ್ ಇತ್ತು ಬಾರಿ ಪೊರ್ಲಗಂಟ ಸಿರಿ ಜಾತ್ರೆ ದೇವನ ದರ್ಶನ ಎಡ್ಡೆ ಅಂಡ್ ಬಾರಿ ಶೋಕ ಅಂಡ ಮಸ್ತ್ ಕೋಲ್ಡ್ ಉಂಡಿ ವೆದರ್ ಸಿತ ಆತಲ್ಲ ಚಿಂಚಣ್ಣ ತುಲೆ ನಾಲ ಬನ್ಲಿ ಬ್ಲಾಗರ್ ಆರೇದ ಮಗ ದಿಕ್ಕಿನಿ ಆರಲ್ಲಿ ಮೊಲ್ಲ ಮಂಡೆ ಕಟ್ಟದು ಕುಡಂಜಕ್ಕ ಅವಳು ಉತ್ತರ ಆರು ಬರ್ಪೂಜರ್ಗೆನಾ ವಿಶ್ವನ್ನ ಅನ್ನ ವಿಶ್ವನ್ನ ಬರ್ಪೂಜರ್ಗೆನಾ ಇಲ್ಲ ಅಂದ ನಾಡ ಮೈದಿನ್ ಬಾಬಾ ಅಣ್ಣ ಕಾರ್ ದುಂಕಿಯರು ಮಾರೆ ಯಾಪ ಬೈದ ಉಲಾಯ್ಬೋದು ಮತ್ತ ನಮ್ಮ ಮಕ ಬರ್ಸ ಬರೊಂದುಂಡು ನೀರ್ನವ ರಾಶಿ ಅಲ್ಲಿ ವೃಷಭ ರಾಶಿ ಅತ್ತಿ ಕಾರ್ತಿ ನಮಸ್ತೆ ఒక దాల వన్ అలే నువ్వు నిసక్క ಒಂದು ಕೊಡ್ತಾರ
ಅವು ನಮ್ಮ ಬಾಡ್ದು ಬತ್ತ ಮಾಸ್ಕ್ ತೆಪ್ಪಲಿ ದಾರ ಬನ್ಲಿ ಒಳ್ಳೆ ಒಳ್ಳೆ ನೀನು ನೂದಲ ಇರುವಲ್ಲ ಸಾಕಣ್ಣ ಕುಡ್ತಾರೆ ಕುಡ್ತಾರೆ ಇದು ತೊನ್ಲಿ ಧನ್ಯತ ಮಾರೆ ಅವ್ರ ಅಡ್ ತೊಟ್ಟೆ ಪಾತ ಅನ್ಪೆ ಇಂಚಿ ಬಲ ಇತ್ತೆ ಹಣ್ಣುಕಾಯಿ ಹಣ್ಣುಕಾಯಿ ಹಣ್ಣು ಇದ್ದ ಹಣ್ಣುಂಡು ಹಣ್ಣುಕಾಯಿ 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 ಇಂಚು ಬರು ಇಂಚು ಗಮ್ಮನ ಆಂಡ ಅಂದ ಸೇ ಜಾಸ್ತಿ ಪಾತ್ರನ ನೆಟ್ಟಿ ಆಶ್ಲೇಷಣ ಒಂಜಿ ಸಮಾಜ ಸೇವೆ ತುಲಿ ಒಡೆ ಮುಟ್ಟದ ಸಮಾಜ ಸೇವೆ ತುಲೆ पढ़ पढ़ गाड़ी में वो अड़े को साइप नहीं ಹಣ್ಣುಕಾಯಿ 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 ಹಾಕೊಂಡಾವೇನು ಜಿಂಜ ಉಡ್ಚಿ ಅದಂಡಿ ಮಂಡೆ ಕಾಯ್ದಿದ್ದುಕೊಳ್ದಾರು ನಿಶಕ್ಕ ಮಾಸ್ಕ್ ಬಾಡ್ದಾರತಿ ಮಾಸ್ಕ್ ಬಾಡ್ದಾರತಿ ಗೊತ್ತಾ ಪುಚ್ಚಿ ಎಂತ ದಾದಿ ಜಾತ್ರೆ ಬಾಹುಬಲಿ ಹರೀಶ್ ಬಾಹುಬಲಿ ಹರಿಶೇಂದ್ರ ಬಾಹುಬಲಿ ಯಾ ನಿಮ್ಮೆ ಅಂಚ ಮನೋಡಿ ಇರು ಕುಡ್ದಾರೆ ಎದೊಳ್ಳಿ ಒಂಜಿ ಅಂಗಡಿ ಬಂದ್ ಮಲ್ತ ಕುಡೊಂಜಿ ಅಂಗಡಿ ಬಂದಿಲ್ಲ ಬಂದ್ ಮಲ್ಪು ಅವಳೆ ಅವು ಬಂದ್ ಅಕ್ಕ ಅವಳ ಬಂದ್ ಮಲ್ಪಾರ ಪೊಯ್ ಪೊಯ್ ಲೆಟ್ಸ್ ಗೋ ಒಯ್ಪ್ಲಿ ಒಯ್ಪ್ಲಿ ಸಮ ಒಯ್ಪ್ಲಿ ಒಯ್ಪ್ಲಿ ವಾನ್ ಒಯ್ಪ್ಲಿ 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 ಅಚ್ಚಿ ಅಂಗಡಿ ಬಂದ್ ಮಾಡ್ ಪೂಜಾರ ಒರಿಯ ಗಟ್ಟಿ ನಿದ್ರೆ ಕುಡುತಾರಾಯ್ ಮಾರ್ದು ದಿ ಕುಡುತಾರಾಯ್ ಮಾರ್ದು ಒರಿಯ ಗಟ್ಟಿ ನಿದ್ರೆ ಆಸ್ತಿ ಲೈವ್ ಉಂಟಾ ಲೈವ್ ದಾಲ ಬನ್ಲಿ ನೇರ ಪ್ರಸಾರ ಕಾರ್ಯಕ್ರಮ ಅದನ್ನ ಚಪ್ಪೆ ಅದನ್ನ ಚಪ್ಪೆ ಹರೀಶಣ್ಣ ನಡಿ ಬಂದಿಲ್ಲ ಆರ್ ಐಸ್ ಕ್ರೀಮ್ ಎತ್ತು ಬರ್ಪೆ ಬಂತೀರಿ ಸೊ ಐಸ್ ಕ್ರೀಮ್ ತಿನ್ರಿ ಬೋಯಾ ಮ್ಯಾಂಗೋ ತಗೋಣ ಅದು ತಿನ್ಕಿನ ಕಾರ್ನೆಟ್ ಲಾಸ್ಟ್ ಇಲ್ಲ ಕಾರ್ನೆಟ್ ನೇರ್ನನಿ ನೇರ್ನನಿ ನೀನೇ ಲೆಪ್ಲೆ ಲೆಪ್ಲೆ ಬಲೆ ಬಲೆ ಐಸ್ ಕ್ರೀಮ್ ಅಲ್ಲಿ ಐಸ್ ಕ್ರೀಮ್ ಅಲ್ಲಿ ಬಲೆ ಬಲೆ ಐಸ್ ಕ್ರೀಮ್ ಅಲ್ಲಿ ಐಸ್ ಕ್ರೀಮ್ ಅಲ್ಲಿ ನನಗೆ ನಿಕ್ಕಲು ಬರ್ತಡೆ ಗಿಫ್ಟ್ ಬರ್ಪೆ ಅಣ್ಣ ಒಂಜಿ ಪ್ಯಾಕೆಟ್ ಬುಗ್ಗ್ಯಾರೆಲ್ಲ ಬಕ್ಕ ಬಚ್ಚಿರ ಬಜ್ಜಿ ಕೊರ್ನ ಬಾರಿ ಖುಷಿ ಆಪು ನಾವು ಬಾರಿ ಖುಷಿ
ಆರು ಅಣಸ್ ಬಡಿತಿನ ಬಿಡ್ತಾರೆ ಅದೇ ಇಲ್ಲಂಟಿ ಅಣಸ್ ಬಡಿತಿನ ಬಿಡ್ತಾರೆ ಬಚ್ಚೆ ಬಚ್ಚೆ ಬಿಡ್ತಾರೆ काय मैं काढते जिलेबी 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 देतो बरची बरची काशीची बोर्डिंग आईस्क्रीम दर कोणते हेल्प माल बघा आईस्क्रीम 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 बले ना बले लास्ट कोड बोल ಅವಳು ಜಿಲೇಬಿ ಇತ್ತು ನಾವೇನು ತಿನ್ನೋಚ್ಚಿ ನಾನ ಬೋಡವು ಇರ್ನಲ್ಲ ಉಂಟ ಕಣ್ಣು ಗುರೊಂದಿಲ್ಲ ಕಣ್ಣು ಗುರೊಂದಿಲ್ಲ ಓ ಈತೆಟ್ಟುಂಡು ಕಣ್ಣು ಈತೇ ಗೊಬ್ಬರ ಗೊಬ್ಬರ ಪೂರ ತಿರ್ಗೇರಿ ಎಂಚ ಬಚ್ಚನ ಅವ್ ಕಾಂಡ ಹಿಡ್ದು ಮೂಲೆ ಇತ್ತಾರತ ಅಂದು ಇತ್ತತ್ತಿ ನಿಮ್ಮಲ್ಲಿ 5 ಗಂಟೆ ಬೇಜಾರು ವರ್ಮ ಗಂಟೆ ಬೇಜಾರು ಯಾವ ಮೂಲೆಯಲ್ಲೇ ಬಾಯ್ ಎಲ್ಲೇ ಜಿಲೇಬಿ ಬರ್ಪ ಇದಾಡ್ನಿ ಎಲ್ಲ ಬರ್ಪೇ ಕೂಡ ಎಂಜಿನ ಗಮ್ಮತ್ತು ಬೋಪಿನಿ ಎಲ್ಲ ಉಂಬೆ ಬರ್ಪೇ ಇಮ್ಮೆ ದಿನ ಪೂರೆಟ್ಲು ಒಲ್ಲಿನಿ ನೀನ್ ಏನಾಯ್ತಾ ಅವು ಲಾಸ್ಟ್ಗೆ ಬಂದ್ರು ಅವು ಬನ್ಲಿ ನೀನು ಬನ್ನೋಡು ದಾಲ ಬನ್ಲಿ ಬೊಕ್ಕ ಬೊಕ್ಕ ದಾಲ ಬನ್ಲಿ ಬೊಕ್ಕ ಅವು ಸಬ್ಸ್ಕ್ರೈಬ್ ಮಾಡಿ ಓಕೆ ಥ್ಯಾಂಕ್ ಯು ಬರ್ಪಾವಿ ನಾ ಬರ್ಪಾ ಬಿದಾಡ್ನಿ ಬರ್ಪಾ ಬಾಯ್ ಬಿದಾಡ್ನಿ ಬರ್ಪಾ ಬಾಯ್ ಪೋಪಿನ್ನಮ್ಮ ಹಾ ಎಲ್ಲ ಬರ್ಪಾ ಬಯ್ಯ ಎಲ್ಲ ಪದ್ರಾಡಾನ್ ಪದ್ರಾಡಾನ್ ಬರ್ಪಾ ಬಾಯ್ ಬರ್ಪಾವಿ ಬಾಯ್ ಎಸ್ ಎಡೆಗೆ ನಮ್ಮ ಎಂಕಲ್ನ ಬ್ಲಾಗ್ ಉಂತ ಒಂದಲ್ಲ ಸೊ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಅಂಡ್ ಲೈಕ್ ಮಲ್ಪ್ಲೆ ಅಂತಾನೆ ನನ್ನ ಇಷ್ಟ ಅಂಡ್ ಒಂಚೂರು ಕಮೆಂಟ್ ಮಲ್ಪ್ಲೆ ಒಂಚೂರು ಬಣ್ಣತ್ತಿ ಸೂಪರ್ ಫ್ಯಾಂಟಾಸ್ಟಿಕ್ ಮೊಬೈಲ್ ಅಂತ ಮತ ನೈಸ್ ನೈಸ್ ಅವೇ ಕೊರ್ರು ಮಾರೆ ಯಾ ಕೊರ್ಕು ಇದೆಪ್ಪು ನಾ ಸೊ ಅಂಜನೆ ಬಕ ನಲ್ಲ ಮಸ್ತ್ ಇಷ್ಟ ನಿಕಲ್ನ ದೋಸ್ತ ತಗೊಂಡು ಶೇರ್ ಮಲ್ಪ್ಲೆ ನಲ್ಲ ಮಸ್ತ್ ಇಷ್ಟ ಗೊತ್ತುನತಿ ಇಂಚೆ ಸಬ್ಸ್ಕ್ರೈಬ್ ಬಟನ್ ಉಂಟು ಕೆಂಪು ಕಲರ್ದ ಇಂಚ ಕ್ಲಿಕ್ ಮಲ್ಪ್ಲೆ ಆಯ್ತು ಅಕ್ಕ ಆಯ್ತು ಕೈ ತಳ್ಳಿ ಒಂದು ಗಂಟೆ ಉಂಟು ಗಂಟೆ ಡನ್ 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 ಅಂತ ಗೊತ್ತು ನಾನು ಆತೆ ವಿಷಯ ಆತೆ ಸೊ ಆತ ಮಲ್ಪ್ಲೆ ಬಂದು ಏನೊಂದು ಇಡೆಗೆಂಕಲು ಉಂತ ಒಂದಿಲ್ಲ ಸೊ ನೆಕ್ಸ್ಟ್ ಬ್ಲಾಗ್ ನೆಕ್ಸ್ಟ್ ವಿಡಿಯೋ ಡೆಂಕಲು ತಿಕ್ಕುವ ಅಂಜಲಿತೆ ನಿಕಲ್ನ ಯೂಟ್ಯೂಬ್ ಚಾನಲ್ ತೂ ಒಂದಿಪ್ಲೆ ಸಪೋರ್ಟ್ ಮಲ್ಪೊಂದಿಪ್ಲೆ ಪನೊಂದು ಬಾಯ್ ಬಾಯ್ ಟೇಕ್ ಕೇರ್ ಚೀಯು